ಫ್ರೆಂಡ್ಸ್ ಎಂಚೆಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನೀನಿ ಬಂಗುಡೆ ಕಾಯಿಪೊಡು ಬಂಡದು ಉಳ್ಳೆ ಐಕ್ ಒಂಜಿ ಅರ್ಧ kg ಬಂಗುಡೆದ ತೊಂದೆ. ಈ ಬಂಗುಡೆಯನ್ನು ಐನು ಕಟ್ ಮಂತದ ಇಂಚ ಮೂರ್ದು ಕಟ್ ಮಂತದ ಕಾಯಿ ತೊಂದುಲ್ಲೆ ಇಂಚ ಏಲ ಮನ್ಪುಜೇರು ಕಾಯಿ ಪುಜೇರು ಈ ನಮ್ಮನೆ ಕಟ್ ಮಂತದ್ದು ಅಂಚ ತೂಲೆ ಇತ್ತೇನೆ. ಫಸ್ಟ್ಗೆ ಅದನ್ನ ನೇನು ಮೀನು ಮಲ್ಪೆ ತೂಲೆ ಅಪ್ಪಗ ಇಂಚ ಮಲ್ಪೆ ಅಂದು ಇಂಚ ತೂಲೆ ಫಸ್ಟ್ದು ಇಂಚ ಮೂರುಡು ಪೊರ್ಲು ರೆಕ್ಕೆ ಪೂರ ಶೋಕು ದೆಪ್ಪೊಡ್ನೇತ ನೀನು ಮನ್ಪೆರೆ ಮಸ್ತ್ ಕಷ್ಟ ಉಂಡು. ಹೋಟೆಲ್ ಪೂರ ರಡ್ಡು ಭಾಗ ಮಂತದ್ದು ಕಾಯ್ಪೇರು ಬೊಕ ಇಲ್ಲಲ್ಲಿ ಮತ್ತು ಮನ್ಪೆರೆ ಬಂಗ ಹಾಪುಂಡತೆ నేను ಮೂರಿಯರು ಮತ್ತು ಮಸ್ತ್ ಕಷ್ಟ ಉಂಟು ಭಾಗ ಇಲ್ಲೆಲ್ಲ ಕೆಲವೇರು ಮನ್ಪೇರು ಇಂಚನಿ ಕಾಯ್ಪೇರು ಮತ್ತು ಭಾಗ ಮಂತದಲ್ಲ ತೆತ್ತಿಲ ಉಂಡು ನೆತ್ತುಲೆ ಇಂಚ ನೀನು ದೆಪ್ಪೊಡು ಕಷ್ಟಗೆ ತೆಪ್ಪೊಡು ಇಂಚ ಮೂರೋಡುಂಡು ತೂಲೆ ಈಲುಂಡು ಇಂಚನೆ ಶೋಕಾದ ಬೈದತ್ತಲೆ ಇಂಚನೆ ಬರೋಡು ಭಾಗ ಮಂತನ ಮೀನು ಒಂಜೇಳಕ್ಕ ಬರೋಡು ಇಂಚ ಮನ್ಪೆರೆ ಬಾರಿ ಬಂಗ ಉಂಡು ನೀನು ಭಾಗ ಮನ್ಪೆರಲ್ಲ ಅಂಚನೆ ಪತ್ತದ ಕಟ್ಟಿಲ ಅವಡ ಇಕ್ಕು ತೂಲೆ ಮತ್ತು ಪೂರ್ಲು ಕ್ಲೀನ್ ಆಡು ಉಲಾಯ್ದ ಮತ್ತು ಸೋಕು ಎತ್ತದು ಇಂಚನೆ ಇಂಚನೆ ನೀಟಾಡು ಮೂರೋಡು ಇಂಚ ಪತ್ತದು ಇಂಚ ಮೂರ್ಲೆ ಒಂಜೆ ಏಲಕ್ಕ ಬರ್ಪಣಪ್ಪಾಗ ಏನು ಬೀಲೋನು ಪಕ್ಕ ಕಟ್ ಮಾಡ್ತಾರೆ ನಾಂಡು ಚಳಿ ತೂಲೆ ಇತ್ತೆ ಬಂಗುಡೆ ತೂಲೆ ಪೊರ್ಲು ಮೂರ್ದು ಪೂರ ಕ್ಲೀನ್ ಆತನ ತೂಲೆ ಅಡ್ಡ ಭಾಗ ಮೂರ್ದೆ ಮಸ್ತ್ ಒಂಜಿ 4 ಸಲ ಪೊರ್ಲು ದೆಕ್ಲೆ ಮೀನು ಮಾತ ಕ್ಲೀನ್ ಆದು ಐಕ್ ಇತ್ತೆ ಬೋಡಾಪನ ಸಾಮಾನು ತೂಲೆ ಮೂಲು ಮೀನ್ದನೆ ಕಾಯ್ಪುನ ಮಸಾಲೆ ಉಂಡಲ್ಪ ಬೊಕ್ಕ ಒಂಚೂರು ಮಂಜಲ್ ಒಂಜಿ ಚಮಚದಾತು ಉಂಡು ಬೊಕ್ಕ ಕೆಂಪು ಮುಂಚಿದ ಪೊಡಿ ಒಂತೆ ಉಂಡು ಒಂಜರ ಚಮಚದಾತು ಬೊಕ್ಕ ಒಂಜಿ 2 ಚಮಚದಾತು ಈಂದದ ಪೊಡಿ ಪಾಡ್ದೆ ಅವುದ ಎಂಡ ಖಾರ ಮಸ್ತ್ ತಿಂದಂಡ ಕೆಲವರಿಗೆ ಆಪುಜತೆ ಐಕ್ ಈಂದದ ಪೊಡಿ ಪಾಡ್ನ ಮಸ್ತ್ ಎಡ್ಡೆ ಬಂಜನೆ ಮತ್ತು ಆಪುನೆಕ್ಲ ಉಷ್ಣ ಆಪುನೆಕ್ ಮತ್ತು ಮಸ್ತ್ ಎಡ್ಡೆ ಈಂದದ ಪೊಡಿಲ ಒಳ್ಳ ತಿಕ್ಕುಜಿತ್ತೆ ಕೆಲವೊಂಜಿ ಅಂಗಡ್ಲೇಡು ಒಂಜೊಂಜಿ ಅಂಗಡ್ಲೇಡು ಮತ್ತು ತಿಕ್ಕುಡು ನೇಕ್ ಈಂದದ ಪೊಡಿ ಪಾಡ್ಲೆ ಬೊಕ ಐಕ್ ಒಂಜರ ಚಮಚದಾತು ಒಂದು ಪೊಡಿ ನಸೆ ಉಪ್ಪುಲ ಉಂಡು ಬೊಕ ಒಂಜಿ ಅರ್ಧ ಲಿಂಬೆದ ರಸ ಉಂಡಲ್ಪ ಬೊಕ ಇತ್ತ ಐನ ಕಡೆಯರೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ ಒಂಜಿ 4 ತುಂಡು ಶುಂಠಿ ಬೊಕ ಒಂಜಿ 5-6 ಎಸಲು ಬೆಳ್ಳುಳ್ಳಿ ಬೊಕ ಒಂಜಿ ಚಮಚದಾತು ಜೀರಿಗೆ ಎಲ್ಲ ಪಾಡ್ದೆ ಐನ ಇತ್ತೇನು ಮಿಕ್ಸಿ ಜಾರ್ಡ್ ಕಡೆಪ್ಪೈನು ಒಂಜಿ ಚೂರು ನೀರು ಪಾಡುವೆ ನೇಕ್ ನೀರು ಪಾಡ್ದು ನೈಸ್ ಕಡೆಪೆ ಚೂರು ಯಾವ ನೀರು ಇತ್ತೆ ಕೊತ್ತಂಬರಿ ಸೊಪ್ಪು ಶುಂಠಿ ಜೀರಿಗೆ ಬೆಳ್ಳುಳ್ಳಿ ಪೇಸ್ಟ್ ಎಲ್ಲ ರೆಡಿ ಆಂಡು ತೂಲೆ ಇತ್ತೆ ಈತೇನು ಫುಲ್ಲು ಯಾನು ಇತ್ತೆ ಮಿಕ್ಸ್ ಮಂತೊಂದುಲ್ಲೆ ಉಪ್ಪುದ ಪೊಡಿಲ ಐಕೆ ಪಾಡ್ವೆ ಬೊಕ ಲಿಂಬೆದ ರಸಲ್ನ ಐಕೆ ಪಾಡ್ವೆ ಮಸ್ತ್ ತೆಲ್ಪನ್ ಪೊಚ್ಚಿ ಒಂತೆ ದಪ್ಪನೆ ಉಪ್ಪಾಡು ತೂಲೆ ಇಂಚ ಮಾತ ಒಂಜಿ ಮಂಜಲ್ ಪೊಡಿ ಮೀನು ಕಾಯಿಪುನ ಪೊಡಿ ಪೂರ ಇಂದದ ಪೊಡಿ ಪೂರ ಮಸಾಲೆಯನ್ನು ಇಂಚನೆ ಮನ್ಪುಡು ಒಂದು ದಪ್ಪನೆ ಉಪ್ಪಾಡು ಮಸ್ತ್ ರುಚಿ ಆಪುಂಡು ಅಂಡ ಇಂಚ ಭಾಗ ಮಾತ ಹೋಟೆಲ್ಲ ಕೆಲವು ತಿಕ್ಕು ಜತೆ ಇಂಚ ಉದ್ದು ನೀಟ ಭಾಗ ಮಂತದ್ದು ಐಕ್ ಬೋಡದು ಯಾನು ಇಂಚ ಮಂತನ ಮಸ್ತ್ ರುಚಿ ಆಪುಂಡು ಇಂಚ ಕಾಯ್ಪುನ ಬೊಕ ಉಪ್ಪುಲ ಅಂಚೆನೆ ಐಕ್ ಉಪ್ಪು ಪುಳಿ ಪೂರ ಬೇಗನೆ ಒಯ್ಪುಂಡು ಮಸ್ತ್ ಬರ್ತದ ಅಲ್ಲ ದಿವೋಡ್ಲ ಇಜ್ಜಿ ಇತ್ತೆ ತೂಲೆ ಇಂಚೆನೆ ಪೂಜಿಲೆ ನಂಗೆ ಗೊತ್ತೇ ಆಪುಜಿ ಇಡೀ ಬಂಗುಡೆದೆಲ್ಲ ಕಣೆ ಆಪುನೊಂದು
ಫ್ರೈ ಮಂತದಾನಗ ಅರ್ಧ ಬಂಗುಡೆಂದೇ ಗೊತ್ತಾಪುಜಿ ಪಿರೈ ಕಿಂಚಲ ಪೂರ ಕವರ್ ಮಂತ್ಲೆ ಚೆನ್ನಿದಿವೆ ಬಂಗಿ ಬಂಗುಡೆಲ ಬಂಗುಡೆ ಚೀತಲ ಪೂರ ಇಂಚೆನೆ ಪೊರ್ಲು ಪುಲ್ಲು ಪೂಜಿಲೆ ಇಂಚೆನೆ ತೂಲೆ ಮಸಾಲೆ ಪೂರ ಮಿಕ್ಸ್ ಮಂತದಾಂಡು ನಾನು ಒಂದು 10 ನಿಮಿಷದ ಪೊರ್ತು ಉಪ್ಪಾಡು ಅಂಚೆನೆ ಒಕ್ಕ ಕಾಯ್ಪುಗ 10 ನಿಮಿಷ ಲಾಂಡು ದೀದು ನಾನು ಇತ್ತೆ ಬಂಗುಡಿನ ಫ್ರೈ ಮನ್ಪುವೆ ಇತ್ತೆ ಕಾವಲಿಲ ಬೆಚ್ಚಾಂಡು ಕೊಂಚ 2 ಚಮಚದಾತು ತಾರಾಯ್ದೆಣ್ಣೆ ಮೈತುನ ಆಂಡು ತಾರಾಯ್ದೆಣ್ಣೆ ಮೈಪ್ಲೆ ತಾರಾಯ್ದೆಣ್ಣೆ ಮೈತುನ ಮಸ್ತ್ ರುಚಿ ಆಪುಡು ಮೀನು ಇತ್ತೆ ತೂಲೆ ಇಂಚೆನೆ ಎಣ್ಣೆಲ ಕಾಯಿಂಡತೆ ಪೊರ್ಲು ಈ ಮೀನು ಇಂಚೆನೆ ದೀವನ್ ಬಲ್ಲೆ ಕಾಯಬೇಕು ಇತ್ತೆ ಮೀನು ಇಂಚೆನೆ ಲಕ್ಕದು ಮಗ್ಸುದು ಪಾಡ್ವೆನು ಇಂಚೆನೆ ಕಾಯಲು ಒಂತೆ ಪುರ್ತು ಬೊಕನಿಕ್ಲೆ ಇಂಚ ಕಾವಲ್ದತ್ತನ ತವಟ್ಲ ಕಾಯ್ಪೊಡಿ ಬೇತೆ ತವ ಇತ್ತನ ತವಟ್ಲ ಕಾಯ್ಪೊಡಿ ಆನಿತ ಕಾವಲ್ ಕಾಯ್ಪೊಡಿಲ್ಲೆ ಇಂಚೆನೆ ಅಂತೆ ಬತ್ತು ಸೋಕು ಕಾಯದು ಇತ್ತೆ ತೂಲೆ ಸೋಕು ಫ್ರೈ ಆಂಡು ನನ್ನ ಯಾವು ಈತ ಫ್ರೈ ಆಯ್ನ ಏತಲ ಯಾವು ತೂಲೆ ಬಂಗುಡೆ ಫ್ರೈ ರೆಡಿ ಆಂಡು ಇಕುಲ್ಲ ಮಂತರ ಇಂಚನೆ ಟ್ರೈ ಮಂತ್ರೆ ತೂಲೆ ಬಂಗುಡೆ ಇಂಚನೆ ತೂನಗಳ ಇಡಿ ಬಂಗುಡೆಗಳ ಕನೆ ತೋಜುಂಡು ಅರ್ಧ ಮಂತಲ ಕನೆ ಗೊತ್ತಾಪುಜಿ ತೂಲೆ ಬಾರಿ ಶೋಕ್ ಬೈದು ಬಂಗುಡೆ ಯಾನ್ ಮಂತನ ಇಂಚಿನ ಬಂಗುಡೆ ಫ್ರೈ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ